ನಮಸ್ಕಾರ ಮಾತೆರೆಗ್ಲ ಎಂಚೆಲ್ಲರಿಗೆ ಪೂರ ಸೌಖ್ಯತ ಊರುಡು ಪೂರ ಎಂಚೆಲ್ಲೇರು ಬೇರೆ ಎಂಕಲ್ ಪೂರ ಸೌಖ್ಯ ಅಲ್ಲ. ಸೊ ಇನಿ ಎಂಕಲ್ ಪಿದಾಡ್ದೀನಿ ದೂರ ಬಂಡ ದೂರ ಹೋಗ್ನಿ ನಮ್ಮ ಬೊಕ್ಕ ಅನ್ಪನ ಎಂಕಲ್ ಎಂಗಳೊಂದು ಆನ್ ದ ವೇ ಪೋದು ಅನ್ಪನಿಗೆಲ್ಲ ಗೊತ್ತಾಗ್ಪುಂಡು ಜರ್ನಿ ಎಂಕಲ್ ಒಂಜಿ ಲಾಂಗ್ ಜರ್ನಿ ಉಂಡು ಒಂಜಿ ರಡ್ಡು ಗಂಟೆದ ಸಾದಿಂಡು ಅಂಚೆತ್ತ ಒಂಜಿ ಪಿದಾಡ್ನು ಗಂಟೆ 5:30 5:45 ಮತ್ತು ನಂಚೆ ಎಂಗ್ಲಿತ್ತೆ ಪಿದಾಡ್ದು. ಸೊ ನಿಕಲಿ ಪೂರ ತೋಚ್ಪವ ಏನೋ ಪೂರ ಉಂಡು ಬಂದು ಓಕೆ ಎಂಗಲೊಟ್ಟು ಬಲೆ ಮಾತಾ ಪೈ ಉದ್ದಗಪ್ಪ ಪೊಂದೆಪ್ಪಗ ಬೆಲೆ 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 ಅಂಚ ಆಯ್ತ ಗಾಡಿ ಬತ್ತ ಸೆಟ್ ಆದ ಕುಲ್ದೆ ಯಾನೊಂಜಿ ಸೆಟ್ ಆದ ಕುಲ್ದೆ ಅಂಡ ಎಂಕ್ ಪಿರಾದ ತೂನಗ ಎಂಕ್ ಒಂದು UP ದ ಲಾರಿ ತುಲೆ ಕಾಪ್ ಆಯ್ತು ಒಂದು ಬೆಡ್ಶೀಟ್ ದಾನಿ ಪಿಲ್ಲೋ ದಾನಿ ಆ ಪಿರಾಡ್ ಒಂಜಿ 2 ಜನ ಅಸಿಸ್ಟೆಂಟ್ ನಕಲ್ ದಾನಿ ಒಂದೊಂಜಲೆ ಗೊಂಬೆ ಮಾರು ನಕಲ್ ಬೈದೇರಿ ಎಂಕ ಒಂದು ಬೆಂಗಳೂರು ರೋಡ್ ಸೈಡ್ ಗೊಂಬೆ ಮಾರು ಇರುತ್ತೆ ಅಕ್ಕಲ್ಲೊಲ್ಲೆ ಅಂಚ ಬಿರ್ಕು ವಿಜಾರ ಪತ್ತೊಂದು ಎಂಗ್ಲಿತ್ತ ಪಿದಾಡ್ದೀನಿ ಪೈನಿ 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 ಎಲ್ಲ ತುಕ ಪೈನಿ ತುಕ ಒಂದು ಕ್ಯಾರಿ ಅಲ್ಲ ಒಂದು ಅದೇನ ಪೈನಿ ಒಂದು ಪಗೆಲೆ ಬ್ರೌನ್ಸು ಅಂಚ ಸಬಸ್ ಒಂದು ಬ್ಲ್ಯಾಕ್ಸು ಇಜ್ಜ ಬ್ಲ್ಯಾಕ್ಸು ಫ್ಯಾಟ್ಸು ಬೊಕ ವೈಟ್ಸು ಎಂಡ ಬ್ರೌನ್ಸು ಮಾತ್ರ ಈಗ ಮಾತಕ್ಲ ಸೋ ಸೇರ್ಪ ಪೋಯ್ ಅಂಚಿ ಅಂಚತ್ತ ಒಂಜಿ ಜರ್ನಿ ಲಾಂಗ್ ಜರ್ನಿ ಆಗಲ್ಲ ಉದ್ದಗಪ್ಪ ಪೋಂದುಪ್ಪ ಬೊಕ್ಕ ಅಲ್ಲಿ ಪೋದು ರೀಚ್ ಆದ ಏನೊಬ್ರು ಉಂಡು ಪೂರ ತೋಚ್ಪವ ಒಂಜಿ ಒಂಜಿ ಪ್ಲೇಸ್ಲ ಉಂಡು ಪೋಪುನ ಜಾಗ ಒಂಜಿ ರಡ್ಡು 4 ಗಂಟೆ ದಡ್ಡ ಜರ್ನಿ ಅಂಚ ಬಲ್ಲೆ ಎನ್ನೊಟ್ಟೆ ಓಕೆ ಆಶೀರ್ವಾದ ಉಪ್ಪಾಡು ಮಾತೆರೆಗ್ಲ ಬಕ್ಕ ಅಂಚ ಆನ್ ದ ವೇ ಪೂರ ಏನೊಬ್ರು ಉಂಡು ಸೈಡ್ ಪೋಪಿನಕ್ಲು ಬರ್ಪಿನಕ್ಲು ಪೂರ ಬಕ್ಕ ಏನೇನೋ ಪೂರ ತೋಜುಂಡು ಮಾತೆಲ್ಲ ಪೊರ್ಲು ಮಲ್ತು ತೋಚ್ಪಾಗ ಓಕೆನೇ ಸರಿ ಅಂಚನ ಪಿದಾಡ್ಗತೆ ಓಕೆ ಒಂದು ಒಲ್ಲ ತೂತಾರೆ ಇಂಚ ಒಂಜಿ ಮಂಗ ಸೊಡ್ಡದ ರಡ್ಡು ಜೋಕ್ಲೇನು ಎಂಕಲಿನಿ ಪಿದಾಡ್ದೀನಿ ಝೂಟು ರಡ್ಡು ಮಂಗನಕ್ಲಿ ಕಮ್ಮಿ ಆತೇರು ಪನ್ನೆಕ್ ಈ ರಡ್ಡು ಮಂಗನಕಲ್ ಎಂಬಿಡ್ರೆ ಬೋಪುನ್ ಅಲ್ಲೇ ಮಂಗನಕ್ಲಿ ಇಂಚ ಕಾಲ್ಕುನ್ ಇಂಚನೆ ಕಾಲ್ಕುನ್ ಕೊಡಂಜಿ ಮಂಗೆ ಕಾಲ್ಕೊಂಡು ತಲೆತ್ತ ಅಲೆ ಅಂಚೆ ಝೂಟು ಬುಡ್ದೀನಿ ಬರ್ಪುನ್ ಕೊರ್ಪೆ ಅಂತಿರಂತೆ ಚಿಲ್ಲರ್ ಬಿಲ್ಲರಿ ಒಂಜಿ 10-15 ರೂಪಾಯಿ ಕೊರಿ 10-15 ರೂಪಾಯಿ ಕೊರಿ 10-15 ರೂಪಾಯಿ ಕೊರಿ ಎಡ 11 ಚಾಪರಂ ಬರ್ಪಿನಿ ಬಕ್ಕ ಕೇಂದ್ರ ರಡ್ಡು ಕೂಡ ರಡ್ಡು ಆನೆ ಬೋರ್ಡ್ ಬಂತೇರು ಅಂಚ ಉಂಡು ರಡ್ಡು ತೋಚ್ಪವನ್ ಅವಲೆ ಆನೆ ತೋಚ್ಪವನ್ ಇಂಚ ರಡ್ಡು ಒಂಜಿ ಆನೆ ಎದುರ್ಡು ಒಂಜಿ ಚಿಂಪಾಂಜಿ ಎದುರ್ಡು ಬೊಕೊಂಜಿ ಆನೆ ಮುಲ್ಪ ಬೊಕೊಂಜಿ ರಾಬಿಟ್ ಅಂಚ ಅವೇ ಅವಲ್ ಕೇಂದ್ ತೂಪಿನ್ ರಾಬಿಟಾ ಅವು ಉಂಡು ಓ ನೆಟ್ಟಿತ್ತ ರಾಬಿಟು ಓ ಕ್ಯೂಟ್ ರಾಬಿಟ್ ತುಕ ಓ ಕನ್ನಡ ಕ್ಯೂಟ್ ನಂದು ಹೈವೇದ ಜರ್ನಿ ಸ್ಟಾರ್ಟ್ ಹಾಕೊಂಡು ಸೊ ಒಂದೊಂಜಿ ಹೈವೇ ಮುಲ್ತೂಡ್ದು ಸೀದಾ ಹೈವೇಗೆ ಅಂಕಿ ರಡ್ಡು 4 ಗಂಟೆದ ಜರ್ನಿದ ಹೈವೇ ಒಂದು ಸೊ ಒಂದು ತಲೆ ಒಂದು ಹೈವೇ ತಲೆ ಸ್ಟಾರ್ಟ್ ಆಯ್ತು ಇಂಚ ಮೇಡಮ್ ಕ್ಯಾಮರಾ ಅಲ್ಲಿ ತಿರುಗಿಸಿ ಸ್ವಲ್ಪ ಹೈವೇ ಸೊ ಒಂದನೇ ಕಲಿತ ಸ್ಟಾರ್ಟ್ ಹೈವೇ ಮುಲ್ತೂಡ್ದು ಗೈಸ್ ಇತ್ತ ಇಂಕ್ಲೊಂಜಿ ಬತ್ತ ಕಿಂಗ್ ಫಾದ್ ಹೈವೇ ಬಂದು ಕಾಸ್ವೇನ ಹೈವೇ ಅಂಚ ನೆಟ್ಟ ಏತ್ ಕಿಲೋಮೀಟರ್ ಉಂಡು 25 ಕಿಲೋಮೀಟರ್ದ ಒಂಜಿ ಡ್ರೈವಿಂಗ್ ಉಂಡು. ಸೊ ಅಂಚದ ಲಾಂಗ್ ಡ್ರೈವ್ ಒಂಜಿ 1.5 ಗಂಟೆ ಅಂಡಲ ಬೋರ್ಡ್ ಅಂಚೆಂಗಲಿತ್ತ ಸ್ಟಾರ್ಟ್ ಮಲ್ತಂಗಲ್ಲ ಜರ್ನಿ ಒಂಜಿ ಜಾಗ ಹೊಡೆದು ಕುಡೊಂಜಿ ಜಾಗ 25 ಕಿಲೋಮೀಟರ್ದ ಲಾಂಗ್ ಡ್ರೈವ್ ಓಕೆ. 4-5 ದಿನ ಪ್ಲಾನ್ ಉಂಡು ಕುಲ್ಲುನ ಬಕ್ಕ ಬನ್ಪ ದಿನ ಆಡೆ ಪೋಯ್ ಬಕ್ಕ ದಿನ ಕುಲ್ದು ಬತ್ತೆ ಅಂತ ಬನ್ಪ ಬಕ್ಕ ಆಡೆ ಪೋಯ್ ಬಕ್ಕ ಓಕೆ.
ಸೊ ಬಲೆ ಬಲೆ ಕೊಡ ಅವನು ಕೊಡ ಅಂತ ಅಂಜಿ ಒಂದು ಬ್ರಿಡ್ಜ್ ಇತ್ತು ಶುರುವಾತ ಕಡಲ್ದ ಲೆಫ್ಟ್ ಇದೆ ಹಾಂ ಒಂದು ಅಂಚು ಹೋಗ್ಬೋದು ಅದಾ ಅಂಚ ಒಂಜಿ 25 ಕಿಲೋಮೀಟರ್ದ ಜರ್ನಿದ ಮಧ್ಯಡು ಎಂಗಲೆಗ್ ಒಂಜಿ ಒಂದು ಬರ್ಪುಂಡು ಏನೇ ಅತ್ ಏನ ಬರ್ಪಿ ನಾವು ಟೋಲ್ ಆ ಟೋಲ್ ಒಂಜಿ ಬತ್ತಿನ ಬಂಗೊಂಡು ದೇವರ ಮೊಕಲೆಂ ಪುರ ಪತ್ತೊಂದು ಆಪು ಜಪ್ಪ ಅಂಚ ಮೊಕಲ್ ನೊಟ್ಟು ಪತ್ತೊಂದಿತ್ತ ಈ 16 ಕಿಲೋಮೀಟರ್ ಆಯ ಪಕ್ಕದ ನನ್ನೊಂದ ದಿನ 13 ಕಿಲೋಮೀಟರ್ ಜರ್ನಿ ಪೋಂದುಲ್ಲ ಸಲ ಒಂದು ತುಲೆ ಎದುರು ತುಲೆ ಓಣಮ್ಮ ಎದುರು ಹತ್ತಿ ಸೊ ಒಂದೇ ಕಲಿತ ನನ್ನ ಜರ್ನಿ ಕೂಡ ಶುರು ಸೊ ಬೇರೆಂದಾಗಲೇ ಆಲ್ಮೋಸ್ಟ್ ಗೊತ್ತಾದುಪ್ಪು ಒಂದು ಓಲುಲ್ಲ ಬಂದು ಅಂಡ ಊರ್ದಾಕಲಿ ಒಂಚೂರು ಸಸ್ಪೆನ್ಸ್ ದಿಪ್ಪುಂಡು ಕಿನ್ನ ಮಟ್ಟರು ಮಲ್ಲದಲ್ಲಿಜ್ಜಿ ಅಲ್ಪ ಕೈತಲ್ಲನ ಕೈತಲ್ಲನ ಅಂಚ ಅಂತೆ ಕುಡೊಂಜಿ ಜರ್ನಿ ಕುಡೊಂಜಿ 13 ಕಿಲೋಮೀಟರ್ ಬಲ್ಲೆ ಎನ್ನೊಟ್ಟೆಪ್ಪುಲೆ ಜಾಲಿ ಅನ್ಪುಗ ಅಲ್ಲಿ ಸ್ಟ್ಯಾಚ್ಯೂ ಆಫ್ ಲಿಬರ್ಟಿ ಅಲ್ಲೇ ಬೇರೆ ನಿಯರ್ ಬೈ ಇಪ್ಪನ ಸ್ಟ್ಯಾಚ್ಯೂ ಆಫ್ ಲಿಬರ್ಟಿ ಉಂದೆ ತೋಜು ಮನಿಕಲೆ ಒಂತ ಕತ್ತಲೆ ಉಂಡು ಅಂಡಲ್ಲ ತೂಲೆ ಸ್ಟ್ಯಾಚ್ಯೂ ಆಫ್ ಲಿಬರ್ಟಿ ಕೊಂಡು ಏನಪ್ಪ ಸ್ಟ್ಯಾಚ್ಯೂ ಆಫ್ ಡ್ಯಾಶ್ ಹೇಗೇನಾ ಫಿಲ್ ಇನ್ ದ ಬ್ಲಾಂಕ್ಸ್ ಸೊ ಗಾಯ್ಸ್ ತುಲೆ ಆಲ್ಮೋಸ್ಟ್ ಹಿಂಗೆಲ್ಲ ಡೆಸ್ಟಿನೇಷನ್ ದ ಜಾಗ ಬತ್ತ ಅದು ನಲ್ಲ ಉಂಡು ಪೋರೆಂಡು ಬಟ್ ಒಂದು ಏನ ಬಂಡ ಎಂಕೆಲ್ ಬೇರೆ ಹಿಡಿದು ಸೌದಿ ಬರ್ಪಿನಿತ್ತೆ ಒಡೆಗೆ ಸೌದಿ ಸೌದಿ ಅರೇಬಿಯಾ ಸೊ ಎಂಕಲಿತ್ತೆ ಸೌದಿ ಅರೇಬಿಯಾ ಎಂಟ್ರಿ ಆವಂದಲ್ಲ ಸೊ ಒಂದೆಂಕಲ್ಲ ಎಂಟ್ರಿ ಸೊ ಒಂದು ಅಲ್ಕೋಬಾರ್ ಬಂದು ನಮ್ಮ ಕನೆಕ್ಟ್ ಆಪಿನೇ ಬೇರೆ ಹಿಡಿದು ಸೌದಿ ಕನೆಕ್ಟ್ ಆನಾಗ ಬರ್ಪನ ಸಿಟಿ ಬರ್ತದ್ದು ಅಲ್ಕೋಬಾರ್ ಅಂದಾಗ ಇಂಚದಲ್ಲೇ ಪೋಡಿನಾಗ ಬರೋಪ್ಪೇರು ನಮ್ಮಟ್ಟು ಬೇರೆ ಹಿಡಿದು ಸೌದಿ ಬಂದಾಗ ಮತ್ತೆ ಬ್ರೇವ್ ದಾಖಲೆ ಇಲ್ಲೈತಲ್ಲೇ ಗಟ್ಟಿ ಮನಸ್ದಾಗಲೇನು ಅಂಚ ಒಂದಿತ್ತಂಗಲ್ಲ ಸೌದಿ ಅಂದ ತಿರ್ತು ಬರುತ್ತೆ ನಾನು ಅಂದ ಅವು ಒಡೆ ಕಾರ್ನಿಶ್ ಬೋರೆ ನಮ್ಮ ಅವತ್ತು ಪಾಡದುಲ್ಲಾರ ಅಂದ ಪಿದಾಡೆ ಲಾಸ್ಟ್ ಟೈಮ್ ತಲಕ ಪಿದಾಡೆ ತೋರಿಸ್ಬಾರ ಅಂಚ ಮುಲ್ಲಂಜಿ ಇತ್ರ ಮ್ಯೂಸಿಯಂ ಬಂದಂಜಿ ಬಾರಿ ಶೋಕದ ಮ್ಯೂಸಿಯಂ ಐಟ್ ಲೈಬ್ರರಿ ಅವಡ ಹತ್ತಿರ ಬೊಕ್ಕ ಒಂದುಂಡು ಫುಡ್ ಕೋರ್ಟ್ ಉಂಡು ನಮ್ಮ ತಿನ್ಪುನುಂಡು ಅವ ಮೈನ್ ಬಕ್ಕ ಹ್ಞೂ ಎಂಕೊಂಜಿ ಫಾಸ್ಟ್ ಅಡಿಲ್ಲ ತ ಜನ ಉಂಡು ಪಿರಾಡು ಅಂಚ ತಡೆ ಪೋಂದುಲ್ಲ ಎಂಕಿ ತೋಜನಟ ಫೋನ್ ಬರ್ತಾದಿತ್ತ ಓಕೆ ನನ್ನದಂತ ಆಫ್ ಮಾಡ್ತಾರೆ ಒಂದು ನಿಮಿಷ ಕೊಡು ಸೊ ಅಂಚೆತ್ತೆ ಎಂಕಲಿತ್ತ ಇತ್ರ ಮ್ಯೂಸಿಯಂ ಪೋದು ಅಲ್ತಪುರ ಡೀಟೇಲ್ಸ್ ಏನ ಬರ ಅಂಚೆಗಲಿತ್ತ ಇತ್ರ ಮ್ಯೂಸಿಯಂ ಪೋದು ಅಲ್ಪದ ಪುರ ವ್ಯೂಸ್ ತೋಜಾದ ನಿಗಲೆ ಒಂಜಿ ಕಿನ್ನ ಮಟ್ಟುಡು ಸೌದಿ ತೋಜಾವ ಯಾರಲ್ಲ ಸೌದಿ ತೂತು ಜಾಡ ಸೌದಿ ಎಂಚೊಂಡು ಬಂದು ತೋಜಾವ ಓಕೆ ಎನ್ನ ಟೆಪ್ಲೆ ಬಕ್ಕ ಕೊಡಂಜಿ ವಿಷಯ ಏನ ಮಂಡ ಎಂಕ್ಲು ಸೌದಿ ದಯಬೈದಿನ ಮಂಡ ಅವನಿ ವ್ಯಾಸ್ಲಿನ್ ಪೂಜೆ ಅಂದ್ರೆ ಖಾಲಿ ಅವು ಬೇರೆ ನಾಪುಜಿಗೆ ಖಾಲಿ ಸೌದಿ ಬರ್ತಿದ್ದ ವ್ಯಾಸ್ಲಿನ್ ಪೂಜೆದು ಬೋಡು ಮೇಕಪ್ ಆಯ್ತ ಮೇಲೆ ಕೂಡ ಮೇಕಪ್ ಓಡ ಒಂದು ಸೌದಿ ಅಂಚ ಒಂಜಿ ಸೌದಿದ ಕತೆ ಮತ್ತೆಂತ ಬರೋಣ ಮಧ್ಯಾಹ್ನ ಬಕ್ಕಂಜಿ ಗಮ್ಮತ್ತೇನ ಅಂಡ ಮುಲ್ಪದ F1 ರೇಸ್ ತಕ್ಲ ಡ್ರೈವರ್ ನಕ್ಲು ಇಲ್ಲೇರು ಸೊ ವಾ ಟೈಮ್ ನಮ್ಮೊಟ್ಟು ಎಂಚ ಒಲ್ಪ 100 ಒಲ್ಪ ಪೊಗ್ಗರ್ ಬಂದಾಪುಜಿ ಡೆಮೋ ಇತ್ತ ತಿಕ್ಕು ನಿಗಲೆ ಗಾಡಿದ ಡ್ರೈವಿಂಗ್ ಪುರ ಕೆಲವ್ರನ್ನ ತೂಕ ತಿಕ್ಕಿನೇನು ಪಾಡುವೇನು
ಅಂಚೆ ಬೈ ಅಲ್ಲ ಅವಳೋದಿ ರೈಟ್ ಇಂಡಿಕೇಟರ್ ಲೆಫ್ಟ್ ಬರ್ತೇನೆ ರೈಟ್ ಇಡು ಮೂಲದ ಉಂತದಿನಿ ಮಕ್ಕಳು ಅವ್ರು ಸಿಗ್ನಲ್ ಮೂಲ ಉಂತದಿರಿ ಅಂದ್ ಮಾರ ಮೂಲೆ ಉಂತಾರೆ ಒಂದು ರೋಡ್ ಮಾತ್ರ ಯಾವ ಮೂಲ ಉಂತಾರೆ ಗ್ಯಾರಂಟಿ ಅಂಚ ಅಂಚೆಂಗಿಲಿತ್ತೆ ಇತ್ರ ಏನೊಂದು ಮ್ಯೂಸಿಯಂ ಆತ ಇತ್ರ ಮ್ಯೂಸಿಯಂಗೆ ಎಂಟ್ರಿ ಕೊರೊಂದಿಲ್ಲ ಸ್ಲೋ ಡೌನ್ಗೆ ಮೆಲ್ಲೋಡ್ ಬತ್ಲೆ ಏನಂಚೂರು ಲೆಫ್ಟ್ ದಿಕ್ಕ ಮಲ್ಪೊಲಿ ಮೂಲೇನ ಕಾರ್ಡ ಕ್ಯಾಶ ಕಾರ್ಡ್ ಆಯ್ತಾ ಹಾಂ ತೂದು ಬಿಡ್ತೆ ಉಂತೋಡು ಜೋಕ್ಲೇನ್ ಸರ್ತ ಉಂತ ಒಳ್ಳೆ ಮಲ್ಪೊಲಿ ಓ ಮಲ್ಲೆಜ್ಜಪ್ಪ ತೊಂದ್ರೆ ಒಂದು ಮ್ಯೂಸಿಯಂ ಮತ್ತೆ ಸೊ ಗಾಯ್ಸ್ ತುಲೆ ಫೈನಲಿ ಅಂಕಲಂಜಿ ಏತ್ ಗಂಟೆ ಬಿದ್ದಾಡ್ನಿಯ ಆಜ್ ಐನ್ ಗಂಟೆ ಬಿದ್ದಾಡ್ದ 5 ಗಂಟೆ ಬಂದು 6 ಗಂಟೆ ಕಡತ್ತದು 7 ಗಂಟೆ ಬ್ಯಾರಿನ್ ಬಿಡ್ತಾ ಸೊ ಇತ್ತ ಎಡ್ಮರೆ ತುಲೆ 1.5 ಗಂಟೆ ಸೌದಿ ರೀಚ್ ಆತ ಸೊ ಹಾಂ ನೆಟ್ಟು ತುಂಬರ ಬತ್ತು ಪೋತೆ ಅಂಕಲ್ ಬತ್ತದು ಆನಿ ಈದ ಅಂಚೆ ಅಂಕಲ್ ಇತ್ತ ಒಂದಿತ್ತ ನೆಟ್ ಪೋಂದಿಲ್ಲ ಇತ್ರ ಮ್ಯೂಸಿಯಮ್ಗೆ ನೆಟ್ಟು ತುಂಬರ ಬೈದ ಅಂಕಲ್ ಲಾಸ್ಟ್ ಟೈಮ್ ಬೈದಿನದಾಗ ಮುಲ್ಪ ಬೀಗ ಹೊಡೆದಿತ್ತೇರು ಅಂಚ ಬಂದ ದಾರಿಗೆ ಸುಂಕವೆಲ್ಲ ಬಂದು ರಿಟರ್ನ್ ಆದು ಇತ್ತ ಕುಡರ ಬತ್ತೀನಿ ಇನಿ ಬತ್ತಿತ್ತ ಪೋಂದಿಲ್ಲ ಆಲ್ಮೋಸ್ಟ್ ಒಂಜಿ 3 ಮಿನಿಟ್ಸ್ ಇತ್ತ ರೀಚ್ ಅಪ್ಪ ಇದು ನಮ್ಮ ಮ್ಯೂಸಿಯಂ ಅಂಚ ನಮಸ್ಕಾರ ಬಲೆ ಇನಿ ತೆಂಕಲ್ ದೂರ ಬತ್ತ ಫಂಡವೆ ಫನ್ ಲೆಕ್ಕ ಇತ್ರ ಮ್ಯೂಸಿಯಮ್ ಸೊ ಮೂಲ್ ತೂಪರ್ ನಿಕಲ್ ನೆಟ ಒಂದೇನು ಮರ ಉಂಟು ಜನ ಬಲೆ ಹೋಗಿ ಅಲ್ಪ ಪಂಡೆ ಓ ಸ್ಟಾರಾ ಅಲ್ಪ ಏರೋಪ್ಲೇನ್ ಫ್ಲೈಟ್ ಅದ ಓಕೆ ಪನ್ನೆ ಒಂತ್ಲೆ ಲೈಟ್ ಇಜ್ಜಿ ಒಂಚೂರು ಎದುರು ಪೋಯಿ ವಾಕಿಂಗ್ ಬಲೆ ಅಂದಿಯ ಏ ರಪ್ಪ ಪೋಯಿ ಎಲ್ಲ ಪಚ್ಚ 5-4 ಬಲೆ ಪೋಯ್ ಅವು ಪೊಲೀಸ್ ಅವಲ್ಲ ಗಾಡಿ ಮೂಲೆಂತಿ ಪಾಸ್ ಆವಡೆ ಓಲಿಯಾ ಅದೇ ನೆಟ್ಟು ಮಾವಲ್ ಸಿಗ್ನಲ್ ಕೊಡ್ತೀರಿ ಈ ಪಂಡ ಮಾತ್ರ ಬರ್ಕೊಂಡು ಈ ಪಂಡ ಮಾತ್ರ ಈ ಉಂತು ಪಂಡ ಉಂತು ಅಂಚ ಗೈಸ್ ಒಂದು ತುಲೆ ಒಂದು ಇತ್ರ ಮ್ಯೂಸಿಯಂ ಒಂಜಿ ಮಲ್ಲ ಇವತ್ತು ಮಲ್ಲ ಒಂದು ಒಟ್ರಾಸಿ ಮಲ್ಲ ಉಂಡು ಭಾರಿ ಶೋಕದ ಒಂಜಿ ವ್ಯೂಲ ಅಂಚ ಅದು ನೆತ್ತ ಉಲಾಯ್ಪೋದು ನೆಟ್ ಮ್ಯೂಸಿಯಂ ಪನ್ಪೇರು ಓಕೆ ಲೈಬ್ರರಿ ಪೂರ ಉಂಡಿಗೆ ಅಂಚೆ ನಂಜಿ ತೂಪ ಏನು ಪೂರ ಉಂಡು ಲಕ್ಕೊಂಚೂರು ಹಾಂ ಪೋಲಿ ಹಾಂ ಅಂಚ ಸೋಯ್ತೆ ಎಂಗಲಿತ್ತ ಮ್ಯೂಸಿಯಮ್ದು ಲೆಪ್ಪಪ್ಪ ಮ್ಯೂಸಿಯಮ್ದು ಲೆಪ್ಪತ್ತಲ್ಲ ಒಂದು ಎಂಟ್ರೆನ್ಸ್ ಅದಲ್ಲೇ ಎಂಗಲೆಟ್ಟು ಒಂದು ಕಲಾವಿದರು ಜಾಸ್ತಿ ಇಲ್ಲ ಮಜಾ ಹೋಯ್ತೇವೆ ಗಿಚ್ಚಿಗಿಲಿದ ಕಲಾವಿದರು ಜಾಸ್ತಿ ಇಲ್ಲ ಸೊ ಒಂದು ಎಂಟ್ರೆನ್ಸ್ ಇಲ್ಲ ಅವತ್ತಲ್ಲ ಲೆಫ್ಟ್ ಅದೇ ಒಂದು ಸ್ಟ್ರಕ್ಚರ್ ಕನ್ಸ್ಟ್ರಕ್ಷನ್ ನಾಲೆಜ್ ಟವರ್ ಲೈಬ್ರರಿ ಮ್ಯೂಸಿಯಮ್ ಗ್ರೇಟ್ ಹಾಲ್ ಕಲ್ಚರಲ್ ಆಫೀಸಸ್ ಲಶ್ ಗಾರ್ಡನ್ ಎನರ್ಜಿ ಈತ್ ಮತ್ತೊಂದು ಅಂಡ್ ಮಾಲ್ ಐ ಮೀನ್ ಸಾರಿ ಮ್ಯೂಸಿಯಂ ಬಲೆ
ವರ್ಲ್ಡ್ ಮ್ಯಾಪ್ ಐ ಗೆಸ್ ವರ್ಲ್ಡ್ ಮ್ಯಾಪ್ ಲೆಕ್ಕ ತೋಜುನಿ ಅತ್ತೆ ಏನಂತ ಡಿಫ್ರೆಂಟ್ ಡಿಸೈನ್ ಸಮಥಿಂಗ್ ಇಂಡಿಯಾದ ವಜ್ಜಿ ಮಾತ್ರ ಇದನ್ನ ವರ್ಲ್ಡ್ ಮ್ಯಾಪ್ದ ಲೆಕ್ಕ ನಿಂತಿಲ್ಲ ಶೋಕಂಡದೆ ಬಂದಿಲ್ಲ ಬೆಲೆ ನಾಲೆಜ್ ಟವರ್ ವೆಲ್ಕಮ್ ಟು ಒಂದೊಂಜಿ ಭಾರಿ ಶೋಕದು ಫಸ್ಟ್ ಟೈಮ್ ಈತಿ ಎತ್ತರದ ಒಂಜಿ ಏನಂತ ಪೇರು ಒಂದಕ್ಕೆ ಏನಂತನು ಎಲ್ವಿಜಿಲೇಟರಾ ಏನಕ್ಕೆ ಅಲ್ಲ ಎಸ್ಕಲೇಟರ್ ಫಸ್ಟ್ ಟೈಮ್ ಒಂಜಿ ಈತ್ ಮಲ್ಲದ ಎಸ್ಕಲೇಟರ್ ಮಿತ್ತು ಬೋಪುನು ಏತ್ ಶೋಕದ ಆರ್ಕಿಟೆಕ್ಟಲ್ ನಂಜಿ ಅಂದೆ ಅವೇ ಭಾರಿ ಶೋಕದ ಎಸ್ಕಲೇಟರ್ಲ ಐತೊಟ್ಟು ಒಂಜಿ ಇಂಚ ಮಿತ್ತು ಬೋಪುನ ಶೋಕಿದ್ಯಾ ಮಿತ್ತು ದೃಷ್ಟಿ ಪಾಡಡೆ ನಾನು ಸೌದಿ ಮುರ್ಕು ಹೋಗೋನು ಒಂದು ನಮ್ಮ ಕಲೆಯಿನ ಒಂದು ಲೈಬ್ರರಿ ಒಂದೊಂದು ಲೈಬ್ರರಿಗಳೇ ಲೈಬ್ರರಿ ತಿತ್ತುಂಡಿಯಾ ಹಾಂ ಮೂಲುಂಡು ಲೈಬ್ರರಿ ಇದು ಎತ್ತುತ್ತಲೇ ಒಮ್ಮ ಎಂತಾರ ತಿರ್ಗುನು ಬತ್ತ ಲೈಬ್ರರಿ ಬತ್ತ ಅಂದೇನಾ ತಾಜ್ ಮಹಲ್ಗೆನಾ ಮಕ್ಕಳು ಇಡೀ ತಾಜ್ ಮಹಲ್ ಅಂದೇರ ಸುಲ್ತಾನ್ ಅಹಮದ್ ಮಾಸ್ಕ್ ದ ಬ್ಲೂ ಮಾಸ್ಕ್ ಓ ಹಾಂ ಒಂದೊಂದು ದೇವಸ್ಥಾನ ಅನಂತೇಶ್ವರ ಸತ್ಯ ಅನಂತೇಶ್ವರ ದೇವಸ್ಥಾನ ಒಂದು ಸ್ವಲ್ಪವನ ಇಂಡೋನೇಷ್ಯಾ ಇಂಡೋನೇಷ್ಯಾಗೆಲ್ಲ ಹಾಂ ಇಂಡೋನೇಷ್ಯಾದ ಅಚಲ ಪಾಡಲ್ಲಿ ಇಂಡೋನೇಷ್ಯಾದ ಅನಂತೇಶ್ವರ ದೇವಸ್ಥಾನದ ಲೆಕ್ಕೊಂಡವೆ ರಾಜಸ್ಥಾನದ ರೆಡ್ ಫೋರ್ಟ್ ಈ ನಿಕ್ಕಿ ಕೆಟ್ಟಿದ್ದೀನಿ ಪೈ ನಾನು ಒಂದದಲ್ಲಿ ರಾಜಸ್ಥಾನದ ರೆಡ್ ಫೋರ್ಟ್ ರೆಡ್ ಬಂಡೆ ಕೆಂಪು ಕೋಟೆ ರಾಜಸ್ಥಾನದ ಕೆಂಪು ಕೋಟೆ ಅಲ್ಲಿ ಏನೋ ಬರುತ್ತೆ ಬೊಕ್ಕ ತೂಕ ಹಂಚಿವೆ ಬೆಲೆ ತೂಕ ಏನಾಗೆ ಕಲ್ಯಾಣ್ ಮಾಸ್ಕ್ ಕಲ್ಯಾಣ್ ಮಾಸ್ಕ್ ಒಂದು ಕಲ್ಯಾಣ್ ಕುಮಾರ್ನ ಕಲ್ಯಾಣ್ ಮಾಸ್ಕ್ ಬುಕ್ರಾ ಉಜ್ಬೇಕಿಸ್ತಾನ್ ಏನು ಉಜ್ಬೇಕಿಸ್ತಾನ್ ಕನ್ನಡ ಮೀಡಿಯಂ ಬಲೆ ಮೂಲಂಜುಂಡೆ ಬಲ ಬಲ ಮೂಲಂಜುಂಡು ಬಲ ಬಲೆ ಬಲೆ ಮೂಲಂಜು ಬಾಹುಬಲಿದ ಸೆಟಪ್ ಬಾಹುಬಲಿದ ಮಾಹಿಷ್ಮತಿ ಒಂದೆಲೆ ಮಾಹಿಷ್ಮತಿ ಒಂದೇನು ತೂದು ನಮ್ಮ ಮಾಹಿಷ್ಮತಿ ತೂದು ತುಳುನ್ ತುಳುಟ್ ಬರೀತಾರೆ ತುಳುಟ್ ಅಂದೆ ನಮ್ಮ ಓಲ್ಫಂಡಲ್ಲ ತುಳುನ್ ನಮ್ಮ ಒಂದು ಅಲ್ಪಗ ಅಂದೆ ಇಬಿನ್ ತುಳು ಒಂದು ಮಾಹಿಷ್ಮತಿದ ಮಾಹಿಷ್ಮತಿ ಅಮರೇಂದ್ರ ಬಾಹುಬಲಿ ಇದೇ ಒಂದೇ ಮೂಲೆತ್ತೀನಿ ಏರು ಪುದರಿನೇ ಜಗದೀಶ್ ಏನು ಪುದರಿನ ಬಾಹುಬಲಿ ಹತ್ತು ಕಟ್ಟಪೆತ್ತಿಯ ಈ ಪ್ರಭಾಸ್ ಏನು ಮಾಡ್ತೀನಿ ಐಟಿ ಬಾಹುಬಲಿ ಆಯ್ತಾ ಅಮರೇಂದ್ರ ಒಂದು ಪ್ರಭಾಸ್ ಮೂಲೆತ್ತಿನಲ್ಲೇ
ಒಂದು ಕಡಪಾಡಿದ ಕಂಬಳ ಹಾಕಿನ ಜಾಗ ಗ್ರೇಟ್ ಮಾಸ್ಕೋ ಏನವ ಸಂಸಾರ ಗ್ರೇಟ್ ಮಾಸ್ಕ್ ಆಫ್ ಸಂಸಾರ ಇಂಚದ್ದು ಕುಂದು ಬಿಡ್ರಾಗ ಕೋಣ ಬಿಡ್ರಾಗ ಇರಾಕ್ ಇರಾಕ್ ಒಂದು ಏನೇ ಕಂಬಳ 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 ಅವೇನದು ಅವನು ಕಮೆಂಟ್ರಿ ಒಂದು ಕೇಕ್ಗೆಲೆ ನಮ್ಮ ತಿಂಪುಣ ಉಡೇನುಂಡು ಕುಸ್ತಿ ಕುಸ್ತಿ ಆಯ್ತಾ ಒಂದು ಬಾಬಲಿದ ಮಾಯಿಸ್ ಮತ್ತೆ ಉನ್ನೇನ ಎಲ್ಲಿ ಅದ ಮಾಮ ಉನ್ನೇನ ಎಲ್ಲಿ ಅದ ಅವು ಅವು ಹಿಂದಿಯೇ ಅವೇನ ಕನಕನ ಶ್ರೀಕೃಷ್ಣ ದೇವರಾಯರ ಕೋಟೆ ಹಾಂ ಪೈ ಒಂದು ಲೈಬ್ರರಿ ಬೈದೀನಿ ಪುಸ್ತಕ ಓದಲಿಕ್ಕೆ ಪುಸ್ತಕ ಉಂಟು ಆಲ್ರೆಡಿ ಓದ್ದಾರಾ ಹಾಂ ಯಾನ್ 300 ಒಂದು ಅರ್ಧ ಅವಸರ ಮಾಡಿ ಒಂದು ಬೆಂಡು ಮಾಡ್ತದ ಕೊಡಿ ಬೆಂಡು ಮಾಡ್ತಿತ್ತು ಹಾಂ ಕೊಡಿ ಬೆಂಡು ಮಾಡ್ತಿತ್ತು ಕಂಟಿನ್ಯೂ ಅವು ಬಕ್ಕ ಪೆಡ್ತೀವಿ ನೋಡಪ್ಪ ಬಲೆ ಬಲೆ ಒಂದು ರೌಂಡ್ ಬಾಯ್ ಅಂತಿ ಎದುರು ಬಾಯ್ ಉಲ್ಪಲ್ಲ ಇಂಗ್ಲೀಷ್ ಪುಸ್ತಕ ಇಂಗ್ಲಿಷ್ ಕನ್ನಡ ತುಳು ಇಂಗ್ಲೀಷ್ ಉಲ್ಪಲ್ಲ ಇಂಗ್ಲಿಷ್ ಅಂಚಿಡುಂಡು ಹಾಕು ಅಟ್ಲೀಸ್ಟ್ ಒಂದು ತುಳು ಲಿಪಿಟ್ಟಂಡೆಲ್ಲ ಬರೀತಾರೆ ಹೆಂಗೆ ಅರ್ಥ ಆಪ ನೀವು ಸರಿಯಾಗಿ ಮಾತಾಡಿ ಇದೆಂತ ಬುಳುಂಕ್ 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 ಸರಿಯಾಗಿ ಸರಿಯಾಗಿ ಮಾತಾಡಿ ಅಲ್ಲ ಉಂದಿ ಈ ಎಲ್ಲ ಅಲ್ಲ ಮನೆಗೆ ಒಂದು ಬರೀತೀನಿ ಪುಸ್ತಕ ಓದು ಏನೋ ಬರೀತೀನಿ ಏನೋ ಬೇನ ಏನೋ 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 ಒಂದು ಸಿನಿಮಾ ಎಕ್ಸಿಟ್ ಸೊ ಫೈನಲಿ ಫೈನಲಿ ಎಂಕಲ್ ಒಂಜಿ ನೀತ ಮ್ಯೂಸಿಯಮ್ದ ಒಂಜಿ ಎಂಟ್ರಿ ಆಂಡ್ ನನ್ನ ದೂರ ಮತ್ತ ಪೋಪಂದು ಗೊತ್ತಿಜ್ಜಿ ಸೊ ಸಾಕಂಡ ಜದ ಬಡ ರಡ್ರ ಡೂಂಪುನ ಒಂಜಿ ಕಾರ್ ಇತ್ತ ಅಂಚ ಎಂಕಲಿತ್ತ ಪಿದಣ್ಣು ಮುಲ್ಪಾಂಡ್ ಮ್ಯೂಸಿಯಂ ಉಂಟು ಸೊ ಅವ್ನು ಚೂಕುಂಡಿಯ ಪಿದಾಡುವ ಮ್ಯೂಸಿಯಂ ಇಡೀ ಕಲಾಸ್ ಒಕ್ಕ ತೂದು ಎಂಜಾಯ್ ಮಲ್ದು ಪೋರಂದು ಎನ್ವೆ
ನೆಕ್ಸ್ಟ್ ಟ್ರಿಪ್ಪು ತೋಡು ಫುಡ್ ಒಂಜಿ ಮೇಯ್ನ್ ಅಲ್ತರ ಪಕ್ಕ ನಂಗೆ ಗೊತ್ತಜ್ಜಿ ಹುಲ್ಲ ಸೌದಿಡು ಅಂತ ಬರ್ತಿಲ್ಲ ಅಂಚ ಒಂದು ಆದ ಪಕ್ಕ ಫಿನಿಶ್ ಮಾಡ್ಬೇಕ ಓಕೆ ಬೆಲೆ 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 ತಪಸ್ಸೆ ಏನಾದ್ರು ಕೊಡು ಏನಾದ್ರು ಕೊಡು ಗಟ್ಟಿ ಬನ್ನಿ ಹಾಂ ಇದನ್ನ ಸಪಸ್ಕಾಯಿ ಬರ್ತಿಲ್ಲ ಬೇಡ ತಪಕರ ಇದ ದಿಪ್ಲೆಂದು हमारा अड्रा ढूंढ का ना आओ पन लेते दिखली यहाँ पन पिने नौर केन वाला दिखली यहाँ पन पिने नौर केन वाला हमारा अड्रा ढूंढ का ना बस हुई ಅವು ಟ್ರಿಪ್ ಹೋಗ್ಬಿಡತ್ತ ಅಂಚೆ ಹೋಯ್ತು अंचा ದೇವಸ್ಥಾನ ಬರ್ತಾರೆ ಹಲೋ ಹಲೋ ಮೇಡಮ್ ಗಾಡಿ ಬಂದ್ಕೊಂಡು ಇಂಚು ಬಲೆ